ಈ ವ್ಲಾಗ್ನ್ ರೀ ಅಪ್ಲೋಡ್ ಮಲ್ತೊಂದುಲ್ಲೆ ಸಾಟರ್ಡೆ ಮಲ್ತಿತ್ತೆ ಯೂಟ್ಯೂಬ್ ದಕ್ಲ ಡಿಲೀಟ್ ಮಲ್ದೆರ್ ದಾಯೆ ಡಿಲೀಟ್ ಮಲ್ದೆರ್ ಪಂದ್ ನೆಕ್ಸ್ಟ್ ವ್ಲಾಗ್ ಪನ್ಪೆ ಇಂದೆಟ್ ಪಂತಿನ ಇನ್ಫಾರ್ಮೇಶನ್ ತೂವೊಡಾಯಿನರೆಗ್ ರೀಚ್ ಸೊಲ್ಮೆಲು ಮಾತೆರೆಗ್ಲ. ರೀ ಇನಿ ಅಪ್ಲೋಡ್ ಶುಕ್ರವಾರ ಮಲ್ತೊಂದುಲ್ಲೆ. ಶುಕ್ರವಾರ ಬಯ್ಯ ಬನ್ನಗ ಎಂಕೊಂಜಿ ಮೂಲು ಲೆಟ್ರ್ ಉಂಡು. ಯಾನ್ಲ ತೂತುಜಿ ಬಾಕಿಲ್ ಓಪನ್ ಮಲ್ತಿ ಬೊಕ್ಕನೆ ತೂಯಿನು. ಓಪನ್ ಮಲ್ಪುನಗ ಉಲಾಯಡ್ ಉಂಡು, ಉಲಾಯಡ್ ಕ್ರಾಸ್ಡ್ ಬಾಕಿಲ್ ತಾಗದ್ ಉಂತುದಿತ್ತುನ ಎಂಚ ಪಾಡ್ದೆರ್ ಎಂಕ್ ಗೊತ್ತುಜ್ಜಿ. ಅಕುಲೆ ಪಾಡ್ದಿನ ಆತು ಬೂರ್ದಿನ ಪಂದ್ ತೂನಗಂದು ಸಿಗಂದೂರು ಚೌಡೇಶ್ವರಿ ದೇವಸ್ಥಾನ ಅರ್ದು ಬೈದುಂಡು ನಮಕ್ ದಾದ ಪಂದ್ ಗೊತ್ತುಜ್ಜಿ ಓಪನ್ ದಾದ ಬೈದುಂಡು ತೂಕ. ಇನಿ ದಿನ ಶುಕ್ರವಾರ ಪ್ರಸಾದ ಬೈದುಂಡು ಅವಳು ಎಡ್ಡೆ ದಿನ ಬೈದಿನಿ ಇನಿ ಶುಕ್ರವಾರಲ ದಾಲ ಸ್ಪೆಷಲ್ ಇತ್ತುಂಡ ದಾನ ಶುಕ್ರವಾರ ನಿಡೆ ಬರೋಡೋಣ ಲೇಪಂ ಕಡುಪುಡು ದಿಪ್ಪುಡು. ಇನಿ ಶುಕ್ರವಾರ ಸಿಗಂದೂರದ್ದು ಪೋಸ್ಟುಡು ಪ್ರಸಾದ ಬೈದುಂಡು. ಪ್ರಸಾದನ ಇತ್ತೆ ಪಾಡುಜಿ ಇತ್ತೆ ಮೀದು ಪೂರ ಆತು ಜತ ಇತ್ತೆ ಫಸ್ಟ್ ಯಾನ್ ಡ್ರೆಸ್ಲ ಚೇಂಜ್ ಮನ್ಪಂದೆ ಕಾಲು ಒಂಚೂರು ಕೈಕಾರ್ ದೆಕ್ಕುದು ಮೂಲು. ಯಾನೊಂದು ದಾದನಾ ಸ್ಮೂದಿ ಮಲ್ಪರೆ ಪೋ ದಾದನಾ ಮಲ್ತೊಂದುಲ್ಲೆ. ಯಾನ್ ಎನ್ನಿನಿ ಕ್ಯಾರೆಟ್ಲ ಬೀಟ್ರೂಟ್ಲ ಮಾತ್ರ ಪಾಡ್ಗ ಪಂದ್ ಬೊಕ್ಕ ಇಂಕಾಂಡ ಒಂಜಿ ಸ್ವೀಟ್ಗ್ ದಾಲ ಪಾಡೊಡು ಒಂಜಿ ಆ್ಯಪಲ್ಲ ಪಾಡ್ಗ ಪಂದ್ ಬೊಕ್ಕ ಡ್ರೈ ಫ್ರೂಟ್ಸ್ ಪಾಡ್ಗ ಪಂದ್ ಕ್ಯಾರೆಟ್ದ ಮೂಲು ಚೋಲಿ ದೆತ್ತೊಂದುಲ್ಲೆ ದಾದನ ಮೇಲ್ಡ್ ಒಂಚೂರು ಕೆತ್ತೆ ಪೊಯ್ಲಕ ಒಂಥರ ಕುರೆ ಕುರೆಲಕ ಇತ್ತುಂಡು ಇಜ್ಜಿನ ಕ್ಯಾರೆಟ್ದ ಚೋಲಿ ದೆಪ್ಪೆರೆ ದಾಲ ಇಜ್ಜಿ ದಾದನ ದೆಪ್ಪುಗ ಅಂದಾಂಡ್. ಬೊಕ ಉಂದು ಬೀಟ್ರೂಟ್ಲ ಒಂಥರ ಉಲಾಯಿಡ್ತುಲ ಒಂಥರ ಬೊಲ್ದು ಬೊಲ್ದು ನಮ್ನೆ ಉಂಡು ಒಂಥರ ಬಾಯಿಗ್ ಒಂಥರ ನಾಲಾಯ್ ಕಾಪುನು ಐಕ್ ಯಾನ್ ಈತ್ ಮಲ್ಲ ಬೀಟ್ರೂಟ್ಲ ಪಾಡುಜಿ ಒಂಜಿ ಅರ್ಧ ಪಾಡುವೆ. ಉಂದು ಯಾನ್ ದಾದ ಜ್ಯೂಸ್ ಪಂಡ ಎ ಬಿ ಸಿ ಜ್ಯೂಸ್ ನಿಕ್ಲೆಗ್ ಗೊತ್ತಿಪ್ಪು ಆಂಡ ಎನ್ನಂದು A double B C double B A double B juice A B square juice ಉಂದುಲ ಪನೊಲಿ A B square C ಇಂದು ಪನೊಲಿ ದಾದನ ಸುರುಟು ಮೂಲು ಕ್ಯಾರೆಟ್ ಬೀಟ್ರೂಟ್ ಬೊಕ ಒಂಚೂರು ಐಸ್ ಕ್ಯೂಬ್ಸ್ ಪಾಡ್ದ್ ಒಂಚೂರು ಕಲ್ ಸಕ್ಕರೆ ಪಾಡ್ದ್ ಗ್ರೈಂಡ್ ಮಲ್ತೊಂದುಲ್ಲೆ. ಅವು ಗ್ರೈಂಡ್ ಆನಗ ಮೂಲು ಒಂಜಿ ಆ್ಯಪಲ್ ಕಟ್ ಮಲ್ತಿ ಅಂಚನೆ ಒಂಜಿ ಪರ್ಂದ್ ಈ ಪರ್ಂದ್ ಚೀಪೆ ಆಪುಂಡು ಪಾಡ್ಂಡ ಐಕ್ ಈ ಪರ್ಂದ್ ಪಾಡೊಂದುಲ್ಲೆ. ಡ್ರೈ ಫ್ರೂಟ್ಸ್ ಪೂರ ಮುಗಿದುಂಡು. ದ್ರಾಕ್ಷೆ ಇಜ್ಜಿಂಡ ಖರ್ಜೂರ ಪಾಡ್ದ್ಂಡ ಶೋಕ್ ಆತು ಸ್ವೀಟ್ ಆತು ಅವು ಪಾಡ್ನಾಂಡ ಪರ್ಂದ್ ಪಾಡೊಡುಂದು ಇಜ್ಜಾಂಡ್ ಅವು ಇಜ್ಜಾಂಡ್ ಐಕ್ ಯಾನ್ ಐಕ್ ಯಾನ್ ಪರ್ಂದ್ ಪಾಡ್ಯೆ ಬೊಕ ಆ್ಯಪಲ್ ಅಂಚನೆ ಎಡ್ಡೆ ಚೀಪೆ ಇತ್ತ್ಂಡ್ ಅಂಚ ಅವ್ವೆ ಯಾವು ಇಂದಾಂಡ್ ಒಂಚೂರು ಕಲ್ ಸಕ್ಕರೆ ಪಾಡ್ದೆ. ಬೊಕ ಯಾನ್ ಇನಿ ಪೇರ್ ಪಾಡೊಂದಿಜ್ಜಿ ಇಂಚೆನೆ ಆಯುಷಗ್ಲ ಬೊಕ ಅರೆಗ್ಲ ಬೊಕ ಒಂಚೂರು ಯಾನ್ಲ ಪರ್ಪೆ. ಎಂಕ್ ಬೀಟ್ರೂಟ್ ಒಂಜಿ ಪರ್ಪುನು ಪಂಡ ದಾದನ ಭಯಂಕರ ಬಂಗ ಆಪುನು ಆಂಡಲ ಪರ್ಪೆ ಪರ್ಪುಜಿ ಪಂದ್ ದಾಲ ಇಜ್ಜಿ ಹೆಲ್ತ್ಗ್ ಎಡ್ಡೆ ಅತ ಅಂಚಿ ತೂದು ಪರೊಡು. ಆಯುಷ್ಲ ಪರೊಂದಿಜ್ಜಾಂಡ್ ಪಜ್ಜಿ ಪೂರ ಪೊರ್ಲಾಪೆರ್ ಪಂಡ್ ನೆಡ್ದಾತ್ರ ಒಂಚೂರು ಪೊರ್ಲಾಪೆರ್ ಬೊಲ್ದಾಪೆರ್ ಅಂಚ ಪೂರ ಪನ್ಪುನಿ ಯಾನ್ ಐತ ಬೆನಿಫಿಟ್ಸ್ ಪಂಡಿ ಬೊಕ ಪರ್ಪೆ. ಅಂಚನೆ ದಾದಾ ಪರ್ಂಡಲ ಬಯ್ಯ ಒಂಜಿ ಚಾ ಪರ್ಲಕ ಸಮಾಧಾನ ಇಪ್ಪುಜಿ ಐಕ್ ಒಂಚೂರು ಚಾ ದೀಯೆ ಅತ್ನೇಟ ಮೂಲು ಟಿಫಿನ್ ಪೂರ ಇತ್ತ್ಂಡ ಅವೆನ್ ಪೂರ ದೆಕ್ಕ್ದ್ ಪಾಡ್ಗ ಅಂದ್. ಟಿಫಿನ್ ದೆಕ್ಕುನಗ ಎನ್ನ ಕಣ್ಣು ಮಾತ್ರ ಸಿಂಕ್ಡ್ ಇಜ್ಜಿ ಫುಲ್ ಗ್ಯಾಸ್ದ ಮಿತ್ತೆ ಚಾತ ಮಿತ್ತೆ ಉಂಡು ದಾಯೆ ಪಂಡ ಅವ್ರು ಅಪಕ್ಕ ಏಪ ಉರ್ಕಾರುಂಡು ಪನ್ರೆ ಆಪುಜತ ಐಕ್. ಚಾ ಒಂಜಿ ಚೂರೇ ಚೂರು ಪರ್ಪಿನಿ ಇತ್ತೆ ಮಸ್ತ್ ಕಮ್ಮಿ ಮಲ್ದೆ ಯಾನ್ ಚಾ ಕಾಂಡೆಲ ಅಂಚ ಪಂಡ ಒರನ್ನೆ ನಮಕ್ ಒವುಲ ಬುಡ್ರೆ ಆಪುಜಿ ಐಕ್ ಯಾನ್ ದಾದ ಮಲ್ತೊಂದುಲ್ಲೆ ಪಂಡ ದಿನಾಲ ಚಾ ಪರ್ಪುಜಿ ಬಯ್ಯಲ ದಿನಾಲ ಪರ್ಪುಜಿ ಕಾಂಡೆಲ ದಿನಾಲ ಪರ್ಪುಜಿ. ಒಂಜೊಂಜಿ ದಿನ ಬಯ್ಯಾನ ಬೋಡೆ ಆಪುಂಡು ಕಾಂಡೆ ಆಂಡಲ ಎಂಚಲ ನಡಪುಂಡು ದಾದನ ಬಯ್ಯಾನಗ ಪರೊಡುಂದೆ ಆಪುಂಡು ಒಂಜಿ ಚೂರು ಪರ್ಪೆ. ಒರೊರ ದಾನ್ನ ಮೈಂಡ್ ಅಪ್ಸೆಟ್ ಆದಿಪ್ಪುಂಡು ಅತ್ತ್ಂಡ ಒಂಚೂರು ಲೈಟ್ ಹೆಡ್ಡೇಕ್ ಆವೊಂದಿಪ್ಪುಂಡು ಅಂಚ ಪೂರ ಇಪ್ಪುನಗ ಚಾ ಒಂಜಿ ಬೋಡೆ ಆಪುಂಡು ಪಂಡ ಅವೊಂಜಿ ನಮಕ್ ಆ ಚಾ ಅಂದ್ ಪನ್ನನೆ ತರೆ ಬೇನೆಗ್ ಒಂಥರ ಪೋಡಿಗೆ ಆಯಿಲಕ ಅಂಚ ಒಂಜಿ ರಡ್ಡ್ ಸ್ಪೂನ್ ಪರ್ಂಡ ಯಾವುಂಡು ಮಸ್ತ್ ದಾಲ ಬೋಡುಂದು ಇಪ್ಪುಜಿ ಅಂಚ ಮೂಲು ಚಾಲ ಬೊಕ ಆ ಸಾಲ್ಯನ್ಗ್ ಚಾ ಬೋಡೆ ಜ್ಯೂಸ್ ಆವಡ್ ಎಂಚ ಕೊರ್ಂಡಲ ಅರೆಗ್ ಚಾ ಒಂಜಿ ಬೋಡೆ ಅಂಚ ಅರೆಗ್ ದಿನಗ ಎಂಕುಲು ಒಂಚೂರು ದೀಯೊದಿಲ್ಲ ಚೂರೇ ಚೂರು ಪರ್ಪುಂಡು ಇಜ್ಜಿಂಡ ನೆಟ್ಟ್ ಮುಕ್ಕಾಲ್ ಬಾಟೆ ಚಾ ಪರೊಂತ ಅಂಚಿನ ಅವ್ಲು ಈತ್ ಚಾ ಕಮ್ಮಿ ಮಲ್ದೆ. ಶುಕ್ರವಾರ ತಂಚ ಇನಿ ದೇವಸ್ಥಾನಗ್ ಪೋಯೆರೆ ಪಿದಾಡ್ದ ದೇವಸ್ಥಾನಡ್ದ್ಲ ಒಂಜಿ ಮೇಯ್ನ್ ಆದ್ ಒಂಜಿ ಇಂಪಾರ್ಟೆಂಟ್ ಕೆಲಸ ಇತ್ತುಂಡು ಐಕ್ ಪಿದಾಡೊಂದುಲ್ಲ ಒಂಜಿ ಬೋಡೆ ಇತ್ತುಂಡು ಲೇಟ್ ಆವೊಂದುಂಡು ದಾಯೆ ಪಂಡ ಶುಕ್ರವಾರದಾನಿ ಏತ್ ಬೇಗ ಅಂದಾಂಡಲ ಉಂದು ಭಜನೆ ಪೂರ ದಾನ ಲೇಟೇ ಆಪುಂಡು ಅಂಚ. ಆಯುಷನಕುಲು ಪಿದಾರ್ದ ಆತುಂಡು ಅಂಚ ಯಾನಿನಿ ಸಾರಿ ಪಾಡ್ದೆ ಈ ಸಾರಿ ಆಂಡ ನಮ ಸೆರಂಗ ಅಟ್ಟಿ ಪತ್ತೊಡು ಒಂದಿಜ್ಜಿ ಒನ್ ಪಿನ್ ಒಂಜಿ ಪಿನ್ ಪಾಡ್ನಲ ಯಾವುಂಡು ಅಂಚಾದ್ ಈ ತೆಲ್ಪುದ ಸಾರಿ ಪಾಡ್ದೆ. ಅಂಚನೆ ಪೊಳಲಿಗ್ಲ ಪೋಪ ಪೊಳಲಿಗ್ಲ ಪೋಂದೆ ಒಂಜಿ ವಾರ ರಡ್ಡ್ ವಾರ ಆಂಡ್. ಇತ್ತೆ ಪೊಳಲಿಡ್ ಉಂದು ಎಂಚಿನ ಬಲಿ ಆವೊಂದಿಪ್ಪುಂಡು ಕಾರ್ತಿಕ ಮಾಸತ. ಅಂಚನೆ ಆಟ ಇತ್ತುಂಡು ಪಿದಾಯಿಡ್ ಒವ್ವು ಆಟ ಅಂದ್ ಗೊತ್ತುಜ್ಜಿ. ಎಂಕುಲು ಬತ್ತ ಪೋದುಲ ಸುಮಾರು ಕಡೆಕ್ ಪೋದು ಬತ್ತೇನಿ ಯಾನ್. ಒಂಜಿ ಒಂಜಿ ಸೀರಿಯಲ್ ಇತ್ತು ಇಷ್ಟದ ಫೇವ್ರೇಟ್ ತೂವೊಂದಿತ್ತ ಅರ್ಧಕ್ಕೆ ಇತ್ತೆ ಕುಡೊಂಜಿ ಆಡ್ ಆತುಂಡು ರಡ್ಡ್ ಆತುಂಡು ಒಂಜೆಂತ ಟೈಮ್ ಆದಿತ್ತುಂಡು ಬೊಕ್ಕೊಂಜಿ ಆಂಡ ತೂಯರೆ ತಿಕ್ಕುಂಡು ಅವುಲ ತೂಯರೆ ತಿಕ್ಕಿಜಿ ಅವು ಬುಡ್ಕ ಅವು ದಾಲ ಪಂಡುದು ಉಂದು ಮಲ್ಪುನಂಚಿನ ದಾಲ ಅತ್ತ ಅವು ಗುಡ್ ಹ್ಯಾಬಿಟ್ ಅತ್ತು ಬ್ಯಾಡ್ ಹ್ಯಾಬಿಟ್. ಇತ್ತೆ ಯಾನ್ ದಾದ ಅಂದ್ ವೀಣಾ ಎಸ್ ಪನ್ಪುನಾರ್ ಒಂಜಿ ಕಮೆಂಟ್ ಪಾಡ್ದೆರ್ ದಾದ ಪಂಡ ಫಸ್ಟ್ ಪ್ರೆಗ್ನೆನ್ಸಿಡ್ ಪೊಸತ್ ಸೀರೆ ಬಯಕೆಡ್ದು ದುಂಬು ಪೊಸತ್ ಸೀರೆ ದೆತೊನೊಲಿಯಾ ಪಂದ್ ಏತ್ ಪೆಜುದೈ ಅದಿಕ ವಸಂಗ ಒಂಥರ ಎಡ್ಡೆ ಕ್ವಶನ್ ಎಂದು ಮಾತ ಕೇನ್ನೆಟ್ ಎಂಕ್ಲ ಒಂಜಿ ಪಂಡ್ರೆ ತಿಕ್ಕುಂಡು ಇಜ್ಜಿಂಡ ಎಂಕ್ಲ ಗೊತ್ತಿಪ್ಪುಂಡು ದಾದ ಎಂಕ್ಲ ಸ್ಟಾರ್ಟ್ ವಾ ಟಾಪಿಕ್ ಅಂದ್ ಗೊತ್ತಿಪ್ಪುಂಡು ಒಂಜಿ ಕೇನ್ನೆಟ್ ಎಂಕ್ ಒಂಜಿ ಟಾಪಿಕ್ ಲಾಂಡ್ ಅಂಚನೆ ಗೊತ್ತಿಜ್ಜನ್ನಕ್ಲೆಗ್ ಪನ್ಕ ಪಂದ್ ಕೆಲವು ಉಂಡು. ಅರ್ನ ಕ್ವಶನ್ ಸೀರೆ ದೆತೊನ್ರೆ ಬಲ್ಲಿಯಾ ಪಂದ್ ಪೊಸತ್ ಸೀರೆ ದೆತೊನೆರ್ಲ ಬಲ್ಲಿ ಪೊಸತ್ ಸೀರೆ ಇತ್ತುಂಡ ಪಂಡ ಪೊಸತ್ತೆ ತುತ್ತೆರ್ ಮೇಯ್ಕೆ ಪಾಡ್ರೆ ಬಲ್ಲಿ ಪಂಡ ತುತ್ತೆರೆ ಬಲ್ಲಿ ಅಂಚನೆ ಬಯಕೆಗ್ ಏರ್ನಲ ಪೋಯರೆ ಬಲ್ಲಿ ಬೊಕ್ಕ ಇರೆಟ್ ವನಸ್ ಮನ್ಪೆರೆ ಬಲ್ಲಿ ಪಂಡ ತಮ್ಮನ ಪೂರ ಪಾಡ್ವೆರ್ ಅತ ಏರ್ಲ ಇತ್ತೆ ಮದಿಮೆ ಆಯಿನ ಫಸ್ಟ್ ಪೂರ ಫಸ್ಟ್ ಡೇ ಪ್ರೆಗ್ನೆನ್ಸಿ ಆಯೆರ್ಡ ಪ್ರೆಗ್ನೆಂಟ್ ಆಯೆರ್ಡ ಮದಿಮಾಲ್ ಮದಿಮೆ ಆಯಿ ತಮ್ಮನ ಪೂರ ಪಾಡ್ವೆರ್ ಅಂಚ ತಮ್ಮನ ಪಂಡ ತಮ್ಮನ ಅಂದ್ ಇತ್ತುಂಡ ಬಾ ತೂಪರ ಅಂದ್ ಯಾನ್ ಯಾನ್ ಪ್ಲೇಟ್ ಡೇವನೊಂದಿನಿ ಓಡೆ ಪೋಂಡಲ ಇನರ್ತ್ ಅಂಚ ಬಾರದಿರಟ್ ಒನಸ್ ಮನ್ಪೆರೆ ಬಲ್ಲಿ ಸ್ಪೆಷಲಿ ಕೊಡಿಯಿರಟ್ ಬಲ್ಲಿಯೇ ಬಲ್ಲಿ ಬಾರದಿರಟೆ ಬಲ್ಲಿ ಎಂಕ್ ಬಾರದಿರಟೆ ಉಂಡ್ರೆ ಬಲ್ಲಿ ಪನೊಂತೆರ್ ಕೊರೊಂದಿಜ್ಜಾಂಡ್. ಬೊಕ್ಕ ಮೂಜಿ ತಿಂಗೊಲು ಮುಟ್ಟ ನಾಗನಪುರ ದೇವಸ್ಥಾನ ಪೋಯೆರೆ ಬಲ್ಲಿ ಅಂಚನೆ ಏಳ್ ತಿಂಗೊಡ್ದು ಬೊಕ್ಕ ಪೋಯೆರೆ ಇಜ್ಜಿ ಐತ್ ಬೊಕ್ಕ ಐನ್ ತಿಂಗೊಲುರ್ದು ಬೊಕ್ಕ ಆಟ ನೇಮಗ್ ಪೋಯೆರೆ ಇಜ್ಜಿ ಅಂಚ ಪೂರ ಇತ್ತುಂಡು. ಇತ್ತೆ ಅವೆಟ್ ಏತ್ ಜನ ಮಲ್ಪುವೆರ್ ಬುಡ್ಪೆರ್ ಗೊತ್ತುಜಿ ಇತ್ತೆ ಸೀರೆ ಎಲ್ಲ ಸೀರೆ ಎಲ್ಲ ದೊತೊನ್ವೆರ ಪಾಡ್ವೆರ ದಾನ್ನ ಪಾಡ್ರೆ ಇಜ್ಜಿ. ಐರ್ದ್ ಬೊಕ್ಕ ಬಯಕೆಗ್ ಪೋಯೆರೆ ಬಲ್ಲಿ ಪಂಡೆ ಆತ ಪಂಡೆ ಬೊಕ್ಕ ಒವ್ವೇ ಫಂಕ್ಷನ್ ಪಂಡ ಇತ್ತೆ ಒಯ್ಕ್ಲ ಬಂಜಿನಕುಲು ಪೋಯೆರಡ ಅಕ್ಲೆಗ್ ಒಂಜಿ ತುಂಡು ಪೂ ಕೊರೊಡೆ ಒವ್ವೇ ನಿಕ್ಷಯ ಆವಡ್ ಮದಿಮೆ ಆವಡ್ ಅಂಚನೆ ಒಯ್ಕ್ಲ ಅವ್ಲೊಂಜಿ ಎಡ್ಡೆ ಕೆಲ್ಸಗ್ ಪೋಯೆರಡ ಅಕ್ಲೆಗ್ ಪೂ ಕೊರೊಡು. ಬೊಕ್ಕ ಬೊಕ್ಕ ದಾದ ಪಂಡೆನ ಪೂರ ನಿಂಡೆ ಕೇಂಡೆರ್ ಪೋಲಕ್ ಪೋಲ್ ಕಾಟಡ್ ಕುಂಟಿತ್ತನ ದೆಪ್ಪ ಪೋ ಪೂರ ವಡಿತಿಲ್ಲ ಕೋಡೆದ ನಂಚೆ ಅಲ್ಪ ಚಾರಡ್ ದಕ್ಕದ ಪೂರ ಆಂಡ್ ತೋಜೋಡು ಎಂಗಿನಿ ಬಾರಿ ಖುಷಿ ದಾದ ಪಂಡಂದು ಸಿಗಂದೂರ್ದಂಜಿ ಪ್ರಸಾದ ಬೈದಿನ ಇನಿ ಯಾನ್ ಎಂಚಿನಾನ ಇನಿ ಒಂಜಿ ನೆನಪು ಮಲ್ದೆನ ಪಾತೆರ್ದೆನ ದಾನ್ನ ಅಲ್ತ ಬಗ್ಗೆ ಅದೇ ಇನಿಯ ಕೋಡೆದ ಪನ್ನಿ ಅಲ್ತ ಸಿಗಂದೂರ್ದ ಕೋಡೆ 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 ಬಣ್ಣಿ ಅವಿತ ಶುಕ್ರವಾರ ಮುಟ್ಟೋಡೋಣ ಅಕುಲು ಏಪ ಪಾಡ್ದಿಪ್ಪೊಡಿ ಆಂಡ ನಮಕ್ ಬತ್ತಿನ ದಿನತ್ತದ ಎಂಕ್ ಕೇಕಡು ಮಧ್ಯಾಹ್ನ ನಾಲ್ ಬತ್ತುಂಡು ಒಂಜಿ ಪಾರ್ಸೆಲ್ ಉಂಡು ಯಾನ್ ದಾಳನ ಆನ್ಲೈನ್ ದ ಪಂಡದು ಹೋಟೆಲ್ ಕಂತು ಕೊರ್ಲೆ ಅಂದ್ ಪಂಡೆ ಸಾಲೆ ಅಂದ ತೊನ್ವೆರ ಅಂದ್ ಹೋಟೆಲ್ ಕಂತು ಕೊರ್ಲೆ ಐಕ್ ಬೊಕ್ಕ ಕೇಂಡೆ ನಂದು ಎರ್ಲದ ಪಂಡೇರ್ ಎಂಚಿನ ಯೂಟ್ಯೂಬ್ ದರ್ನ ಇಲ್ಲತ ಬಂಡೇರ್ ಅಂದ್ ಬಂಡೇನ್ ಇರ್ ಪೋಸ್ಟ್ ಮ್ಯಾನ್ ಆಗೆಂಡ್ ದಾಯ ಪಂಡ ನೇರ್ದು ಗೂಗಲ್ ದ ಮೂಜಿ ಸಲ ಪಿನ್ ವನ್ನಲ ಆರೇ ಕನೆದಿನಿ ಅಂಚಂದು ಐಕ್ ಪೋಸ್ಟ್ ಮ್ಯಾನ್ ಆಗೆಂಡೆ ಅಂದ್ ಬಂಡೇರ್ ಐರ್ದಕ್ಕ ಅಪಂಡ ಇರ್ ಗೇಟಿಗೆ ತಿಕ್ಕ ಒಡ್ಚಿ ಪೋಸ್ಟ್ ಅದ ದೇವಸ್ಥಾನದ ಪೋಸ್ಟ್ ಅದ ಎಂಚಿನ ನಂಗೆ ಗೊತ್ತುಜತ್ತ ಗೇಟಿಗೆ ಬೀಗ ಆಡ್ತು ನೀರು ಬರಲಾಗಿದ್ದು ಪೋದುಲ ಇದು ಇಲ್ಲ ಅಂದ್ ಬಂಡೆ ಅಂಚ ಇದು ಪೋದಿತ್ತೇರು ಅಂಚ ಡೋರುಗು ತಿಕ್ಕದಿತ್ತೆ ತೋಜುಂಡು ಅವು ಉಲಾಯಿಗ್ ಬುಡ್ದಿತ್ತಿನಿ ಅನ್ನ ಬಾಕಿಲ್ ದೆಪ್ಪುನ ಉಲಾಯಿಡ್ ಇತ್ತುಂಡು ಅಂಚ ದಾದನ ಶುಕ್ರಾರ ಒಂಜಿ ಪೊಗ್ಗುನ ಒಂಜಿ ದಾದನ ಖುಷಿ ಆಂಡ್ ಎಂಕಿನ ಅಂಚ ಇತ್ತೆ ಫಸ್ಟ್ ಪ್ರೆಗ್ನೆನ್ಸಿ ಎಂಜ ಪೂರ ಒಂದು ಪಂಡೆ ಆತ ಅತೆ ಆತೇನೆ ನನದಲ್ಲ ಉಂಡೆ ಆತೇನ ಅದು ನನದಲ್ಲ ಉಂಡ ಬೊಕಲ ಹಳ್ಳಿದ ಕ್ರಮ ಬೊಕಲ ಜಾಸ್ತಿ ಇಪ್ಪು. ಅದೇ ಮೊಕಲ ಮೊಕಲ ಅಂಚಿದ ಜಾಸ್ತಿ ಇಪ್ಪು. ಎಂಕ ಕುಡ್ಲದಲ್ಲೇ ಗೀತೆ ಗೊತ್ತು ಪಂಡ ಎಂಕ್ ಏತ್ ಮಂದಿ ರಾತ್ ಮಾತ್ರ ಎಂಕ್ ಪನೊಲಿ ಐರ್ದೆಚ್ಚ ಎಂಕ್ ಗೊತ್ತುಜ್ಜಿ. ಅಂಚ ಅಲ್ಪ ಒಂಜಿ ದೇವಸ್ಥಾನ ಇತ್ತುಂಡು. ಆ ಆ ದೇವಸ್ಥಾನಗ್ ಅಂಚನೆ ಮೂಜಿ ತಿಂಗೊಲು ಮುಟ್ಟ ಪೋಯೆರಿಜ್ಜಿ, ಬೊಕ್ಕ 7 ತಿಂಗೊಲು ದೊಕ್ಕ ಪೋಯೆರಿಜ್ಜಿ ಅಂಚ. ಅದೇ ಓಲಿಯವು ಅದೇ ಅವಳು ಪಾಡ್ದಿತ್ತೆರ್ ಬಿದೆ ಅಂಚೆ ಹೆಂಗ್ ಗೊತ್ತು. ಅದೇ ಅವಳು ದಾದೆ ಆಂಡ ಪಂಡ ಈತೆ ನಿನ್ನ ಸರಿ ಅದೇ ಪಂಡ ಪೂರ ಕೇಂಡೇರೆ ಗೀತೆ ಅತ್ತ ಆವ ಪಂಡ. ಇಂಥ ವ್ಲಾಗ್ ಇಷ್ಟ ಆತಂದು ನೆನ್ವೆ ಇಷ್ಟ ಆತಂದು ಅಂಚಿ ಲೈಕ್ ಮಲ್ಪಲೆ. ಯಾನ್ ತಿಕ್ಕು ಎಲ್ಲದ ವ್ಲಾಗ್ ಅತ್ನೇಟ ಕಾಪ್ಲೆ. ಬಾಯ್.